ಈಗ ಪೂರ್ ಬರ್ತೀನಿ ನಾನು ಪೂರ್ ಬರ್ತೀನಿ ಯಾಲ ಪಜ್ಜಿಲ್ಲ ಪೋಯಿನ ಪಗ ಆಯ್ ಬರ್ತಿತ್ತೆ ಬಗೆ ಯಾಲ ಎಲ್ಲ ಕೊನ್ನ ಕಾಣ್ತೀನಿ ಅಜ್ಜಿಪ್ಪ ಹಾ ಅದೇ ಹಾ ಹಾಯ್ ಓ ಓ ಹಾ ಅವಂಜೆ ಒಯ್ಬೇಕು ಹೌದು ಮಲ್ಲಿಗೆ ನೂರು 100 ರೂಪಾಯಿ ಕೋಡ ಕುಟುಂಬ ಪೋನಾಗ 100 ರೂಪಾಯಿ ಮಲ್ಲಿಗೆ ಅಂದೆ ಜಾಸ್ತಿ ಆಗ್ತದ ನಮಸ್ಕಾರ ಚಿಕ್ಕಿ ನಮಸ್ಕಾರ ಓಕೆ ಹಾಯ್ ಲೈಕ್ ಡನ್ ಥ್ಯಾಂಕ್ ಯು ಹಾಯ್ ಆಂಟಿ ಬಾಬಾ ಬಾಯ್ ಎನ್ನೆಲ್ಲ ಇವಾಗ ಬರಿಯರ ರೋಗ ನಿಕ್ಲಿ ಯಾನ್ ಇತ್ತೀಜ್ಯಾ ಬೇಲೆ ಬೋದಿತ್ತ ಯಾನ್ ಬತ್ತಿನೇ 7 ಗಂಟೆಗೆ 7 ಗಂಟೆ ಬತ್ತಿನಾಲು ಮೀದು ಚಾಪರ್ದು ಕಜಿಬ್ ಮಂತದ ಇತ್ತೆಲ್ಲ ಇವು ಬದುಕುಲಿನ ಯಾ ಪಗೇಳಿಜ್ಜಿ ಯಾ ನಿನ್ನಿರ್ದಿಂಚಿ ಪೋಪಿನಿ ಪೂಜಾ ಗಟ್ಟಿ ಹಾಯ್ ಮಾಮಿ ಹಾಯ್ ನಿನ್ನ ಸೂಂಟಿ ಹೋಗ ನಿನ್ನ ಸೂಂಟಿ ಹೌದಾ ಆಂಟಿ ಅಂತೆ ಮುಸುಂಟಿ ಗಿಡ ಒಂದು ಇಡು ಮುಸುಂಟಿಗೆ ಮೂಗು ಮುಸುರು ಹೊಡೆದಾಗ್ಲಿಕ್ಕೆ ಉಂಟಾಯ್ತಾರೆ ಇನ್ನದು ಆಂಟಿ ಸೂಂಟಿ ಅಂತ ಹೇಳಿದ್ರೆ ಹುಚ್ಚಿರ್ತದೆಯಾ ಆಂಟಿದು ಅದಾ ಸುಜಿ ಪಕ್ಕಡೆ ಪಕ್ಕಡೆ ಇನ್ನೆಂತ ಪೊಕ್ಕಡೆ ಪಕ್ಕಡೆ ಆಗಿಲ್ಲ ಅಕ್ಕ ಹೇಳಿದರೆ ನಾಳೆ ಗಡ್ಡ ಬೀಳ್ತದವ ಅದಾ ಚೆಕ್ಕಿ ಹಾಯ್ ಮೀಯರೆ ಪೋನಾಗ ಗೊತ್ತಾಯ್ಜಿ ಇಜ್ಜಂಡ ಗರ್ನಲ್ ದಕ್ಕದ್ವೆ ದಕ್ ದಕ್ ಮಲ್ಲ ಮಲ್ಲ ಗರ್ನಲ್ ದಕ್ ನಿಮ್ಮ ಅಮ್ಮ ಆಂಟಿ ಹೌದಾ ನಿನ್ನ ಅಮ್ಮವ ಆಂಟಿ ದಯಾನಂದ್ ಬಂಗೇರ ಹಾಯ್ ಕ್ರಿಶ್ ಏರೋ ಕ್ರಿಶ್ ಕೃಷ್ಣ ಮಾರ್ರೆ ಈ ಆಂಜೋ ಕೃಷಿಗೆ ಆ ಜನ ದಾತ ರಿತಿಕ್ ರೋಷನ ಭಟ್ರ ಈ ರಿತಿಕ್ ರೋಷನ ಯಾ ಬೇಲೆ ಮಂತದ ಬತ್ತಿನ ಆತ್ರೆ ಮಾರ್ಯಾರ ಓ ದಯಾನಂದ ಹೇಳ ಹೇಳ ಎಂತ ಊಟ ಆಯ್ತಾ ಎಲ್ಲರದು ಕೂಡ ಹೇಗಿದ್ದೀರಿ ಎಲ್ಲರೂ ಎಲ್ಲರೊಮ್ಮೆ ಜೋರಾಗಿ ಹಾಯ್ ಹೇಳಿ ದಯಾನಂದ್ ಬಂಗೇರ ಈ ಬುಲಿಪುನೆ ಮಾರಾಯ ಯಾಪತ್ತುಂಡಲ ಕೊಂಚವೇ ನಮಸ್ಕಾರ ಶೋಭಾ ಓಲಿತ್ತನಲ ವೇದಿಕೆ ಬರಡು ಬಂದು ಕೇರೊಂದಿಲ್ಲ ಶೋಭಾ ಓಲಿತ್ತನಲ್ಲ ವೇದಿಕೆ ಬರಡು ಬಂದು ಕೇರೊಂದಿಲ್ಲ ದಯಾನಂದ ಬಾಯ್ ಬಾಯ್ ಮಾರೆ ಬುಲಿಪುನೆ ತಪ್ಪು ದಯಾ ನಮಸ್ತೆ ಕ್ರಿಶ್ ದಾದ ಪಿಕ್ಚರ ಅತ್ತಪ್ಪ ಆರು ಕ್ರಿಶ್ ಮೀನು ಋತಿಕ್ ರೋಷನ್ ಬತ್ತಿನ ಕ್ರಿಶ್ ಅದು 2 கொம்புவார் புனி கிறிஸ்ல போர்ச்சி ஓமேஷா பாப்பையா உமேஷ் ಇತ್ತ ಬುರ್ದು ಬಲ ಜಲಗ ಓ ಬಲ ತಿಕ್ಕುಜಿರೆ ಕಾರುಗು ಅವು ಕಾರ್ ಒಯ್ತು ಬತ್ತಿಲ್ಲ ಕಾಪುಂಡದೆ ಇಷ್ಟ ಆಯ್ತಾ ಇದೇ ಯಾನ್ ಬೇಲದವಳು ಶೋಭಾ ಯಾನ್ ತೂಪುಜಿ ಲೈನ್ ಬರ್ರೆಗೆ ಆಪುಜಿ ಹೊರ ಬತ್ತ ತೂದು ರಪ್ಪೇರು ಯಾನ್ ಇನಿರ್ದಿಂಚಿ ಸ್ಟಾರ್ಟ್ ಕಾಂಡೆ ಪೋತೆ ಬತ್ತಿನೇ 7:30 ಗಂಟೆಗೆ ಅನ್ನ ಒನಸು ಪೋನ ಗೊತ್ತು ಅಪ್ಪ ನಿನ್ನೆತ್ತು ಜಿನ್ನ ಬತ್ತಿನ ಬಯ್ಯಗತ ಬೇಲೆ ಪೋತಿನ ಅಲ್ಲಿ ಬತ್ತಿನೇ ಇತ್ತೆ ಬೈ 7 ಇಲ್ಲ ಬತ್ತ ಮುಟ್ನಕ 7 ಅಲ್ತಿರ್ಬಕ್ಕ ಚಾಪರಿಯ ಬತ್ತಿಲಕ್ಕ ಚಾಬೋಡು ಚಾಪರಿಯ ಮೀಯರೆ ಪೋಯ ಬತ್ ಕಜಿಪ್ ಮಂತೆ ಬಕ್ಕ ಆಡಿ ಇತ್ತು ಇತ್ತು 1 ಗಂಟೆ ಬೈಜ ಬೇಗ ಬೈದ್ವೆ ಅಲ್ಲ ಇವು ವಾ ನೈಸ್ ಆನ್ಲೈನ್ ತೋಜಪ್ಪ ಅವನು ಬತ್ತದ ಬೋದಿತ್ತ
பத்தது போய பத்த தூது போப்ப ರಿಪ್ಲೈ ಮನ್ಪರ ಏರಿಗ್ಲ ಪೋತುಜಿ ಅವಳು ಸಿಸಿ ಕ್ಯಾಮರಾ ಉಂಡು ಜಾತ್ರೆ ಪಂಜ ಊರ್ದ ಇನಿ ಜಳಕ ಅಂದ ಗಮ್ಮತಿ ನೀರೇಗಂಚನ ಜಾತ್ರೆ ಆಯ್ತಾ ಯಾನ್ ಜಾಸ್ತಿ ಲೈವ್ ಮನ್ಪುಜಿ ಒಂಜಿ ಗಂಟೆ ಮುಟ್ಟ ಮಾತ್ರ ಬೇಲೆ ಪೋತ್ ಬಚ್ಚಿನತ್ತ ಬತ್ತ ಇಲ್ಲಾಡ್ಲ ಮನ್ಪುಡು ಬಚ್ಚಿನೆ ಅಕ್ಕ ನಿಖಿಲನ ಕೋಲ ಉಂಡಿ ಓಲು ಎಂಕಲ್ನ ಕಲ್ನ ಕೋಲ ಓಲಿಯವು ಓಲಿಯವು ಮಾವ ಬಂದ್ರ ಮಾವ ಬಂದಿಲ್ಲ ಇನ್ನು ಬರ್ಬೇಕು ಎಂಚ ಹಾಪುಂಡು ಸುಪ್ಪರಿಯ ಜಾಲಿ ಅಂಡ್ ಪೊಯ್ಲಕ್ಕನೆ ಫ್ರೆಂಡ್ಸ್ ಬರ ದಿಕ್ಕೇರು ಖುಷಿ ಅಂಡ್ ಯಶು ಲೆಪ್ಪೇರು ಕೃಷ್ಣ ಪಂದ್ ಐಕ್ ಯಾನ್ ಲೆತ್ತೀನಿ ಯಶು ಲೆಪ್ಪದೇರು ಕೃಷ್ಣ ಓ ಮಾರ ಯಶು ಓಲ್ ಲೆತ್ತೀನಿ ಕೃಷಿ ಬಂಡದ ಅವ್ ಕೃಷ ಅವ್ ಕೃಷತ್ ಬೆಳ್ಚಡೆರ್ನ ರಾಮ ಕಟ್ಟೆ ತುಂಬೆ ದಾದನ ಹೆಂಗ್ ಗೊತ್ತಿಜ ಎಂಗುಲ ಅಂಚಿ ಬುರ ಪೋಪುಜ ಎಂಗುಲ ಎಂಚಿನ ಎಂಕಲ್ನ ಊರು ದಾದ ಉಂಡವು ನಿಕಲ್ನ ಕಲ್ಲ ಬಂಡದ ನರಮನೆ ಆತಯ ದಯಾನಂದ ದಾದ ಕೈಪು ಕಜಿಪು ಇತ್ತೆ ಬತ್ ಮಂತಿನಿ ತೆತ್ತಿ ಮೀದ್ ಬತ್ತೀನಿ ಕಚ್ಮಂತ ಎಲ್ಲ ಬುತ್ತಿಕೊಂಡೋಡತೀನಿ ಬುತ್ತಿಕೊಂದಿತ್ತು ಜಾನ ಹೋಟೆಲ್ದ 50 ರೂಪಾಯಿ ಕೊಡ್ತು ಕನಪಾಯ ಆಲ್ನ ಒಂಜಿ ಕುಡರ್ತಿಲ್ಲ ಸಂದೆ ಆಲ್ನ ಆಲ್ನ ಪಾಲ್ ಮಂತ್ ಉಂಡಿನಿ ಒಂಜಿ ಒನಸ್ 2 ಜನ ಪಾಲ್ ಮಂತ್ ಉಂಡಿನಿ ಬಡವ ಒಂದಿತ್ತುಡು ಬೋ ಚಿಕ್ಕಿ ಬೊಕ ವಿಶೇಷ ವಿಶೇಷ ಪೂರ ಪನೋಡು ಸುಜಿ ನಿನ್ನನೆ ಏಕಲ ಹಂಚಿನ ದಾದ ಉಂಡತ ಅಜ್ಜಿನಕಲ್ಲ ದಾದಯ್ಯ ಪೂರ ಜವನೇರ್ನ ಪೂರ ಬತ್ತಿತ್ತಿ ನಕುಲ್ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ ಮಾರ್ರೆ ಈಗ ಕುರೆ ಪಟ್ಟ ಮಾಡ್ಬಾರ್ದು ಅರೇ ಮೋಕೆಡು ಲೆಪ್ಪುನು ಇಡಗದಾಯ ನಂಜಾಪುನ್ ಪಂಜಾವೆ ಎಂಚಿ ಮಾರ್ರೆ ಓ ಉಮೇಶ ಲೆಪ್ಪೋಚಿ ಕ್ರಿಸ್ಸಿಗೆ ಕ್ರಿಸ್ ಅವನ ಹಾಯ್ ಮೌನವೇ ಚೆನ್ನ ಮಾತೆಲ್ಲು ಚೆನ್ನ ಬರುವಾಗ ನೀನಿನ್ನು ಚೆನ್ನ ನಗುವಾಗ ಬೇಡ ನೀನ್ ಬರುವಾಗ ನೀ ಇನ್ನು ಚೆನ್ನ ಅಮ್ಮಗೂ ಉರುವಾಪುಂಡ ಅಂದಿಯ ಕಾಂಡೆ ಪೋತೆತ ಯಾನ್ ಟ್ರೈನಿಂಗ್ ಎಂದು ಪೋಯಿನ ಬೊಕ ಕುಲ್ಲಾಯ ರಂಚ ಕುಲ್ಯ ಬನ್ನ ಕುಲೋ ಒಂದಿತ್ತು ನೆಲ ಒರೆಸಿ ಮಾತಾಡ್ತುಂಡು ಕುಂಡು ಪುರ ಅರ್ತದ ಪೋದಿತ್ತೆ ನನ್ನತ್ತೆ ಬತ್ತದ ಕಚ್ಮಂತ ಎಲ್ಲ ಮನ್ಪುಡು ಬಂದಿದ್ ಬಯ್ಯಾಗೆ ಕಚ್ ಮನ್ಪೋಯ ನನ್ನ ಬತ್ತದ ಕ್ರಿಶ್ ಏಯ್ ಉಮೇಶ ಕ್ರಿಸ್ ಅತ್ತವು ಗೋಂಕುರ್ ಕಪ್ಪೆ ಮೌನ ಆ ಮೌನ ಅಡ್ರೆಸ್ ದಾದಯ ಅಬ್ಬಬ್ಬಾ ಎಂತವಾ ಕೃಷ್ಣಪ್ಪ ಮಾಮು ಪಂಡ ಬೇಜಾರುಂಡ ಅರೆ ಬೇಜಾರಿಚ್ಚಿ ಶೋಭಕ್ಕ ಹಾಯ್ ಯಾಕೆ ಶೋಭಕ್ಕ ತಲೆನೋವು ಅವರಿಗೆ ಟೆನ್ಷನ್ ಆಗಿ ಐ ಡೋಂಟ್ ನೋ ಮೌನ ಈಗಲ್ಲ ಒಂದು ತುಂಡು ಐಸ್ ಕ್ಯೂಬ್ ತಕೊಂಡು ಕುತ್ತಿಗೆ ಇಲ್ಲಿ ಉಂಟಲ್ಲ ಇಲ್ಲಿ ಮುದೆಲು ಉಂಟಲ್ಲ ಕುತ್ತಿಗೆದು ಅಲ್ಲಿ ಸ್ವಲ್ಪ ಹೀಗೆ ಸ್ವಲ್ಪ ಗೂಲ್ ತರ ಮಾಡ ಆ ಇದು ಎಂತ ಐಸ್ ತೆಗ್ದು ಇಲ್ಲಿ ಸ್ವಲ್ಪ ಇದು ಮಾಡು ಆಗ ಮತ್ತೆ ಇಲ್ಲಿ ಉಂಟಲ್ಲ ಇದು ಎಂತ ಕೂದ್ಬು ಅಲ್ಲಿ ಸ್ವಲ್ಪ ಹೀಗೆ ಇಡು ಹೀಗೆ ಮಾಡಿ ಮತ್ತೆ ಕೆನ್ನೆ ಇಲ್ಲಿ ಸ್ವಲ್ಪ ಈಗ ಐಸ್ ದುಡ್ಡಕ್ಕೆ ಅಲ್ಲಿ ಮಾಡು ಆಗ ಎಲ್ಲ ಕಡಿಮೆ ಆಗ್ತದೆ ತಲೆನೋವು ತುಂಬಾ ರಿಲೀಫ್ ಆಗ್ತದೆ ನಿಜ ಇಲ್ಲಿ ಕುತ್ತಿಗೆ ಹಿಂದ್ಗಡೆ ಮಾಡಿದ್ರೆ ಒಳ್ಳೇದಾಗ್ತದೆ ಗ್ಯಾಸ್ಟ್ರಿಕ್ ಕೂಡ ತಲೆನೋವು ಬರ್ತದೆ ಬಂದು ಟ್ಯಾಬ್ಲೆಟ್ ತಗೋಬಿಡು ಸದ್ಯಕ್ಕೆ ಬೇಡ ಟ್ಯಾಬ್ಲೆಟ್ ತಕೊಂಡ್ರೆ ತುಂಬಾ ನಮ್ಗೆ ಅಭ್ಯಾಸ ಆಗ್ತದೆ ಅದು ತಕೊಂಡು ಅದಕ್ಕೆ ಎಂತ ಗೊತ್ತುಂಟಾ ಮೌನ ನಾನು ಇದು ಎಂತ ನೈಸಿಕ್ ತಕೊಂಡಿದ್ದೇವ ಅದು ನೈಸಿಕ್ ತಗೋಬಾರ್ದಂತೆ ಸ್ವಲ್ಪ ಅದು ಎಫೆಕ್ಟ್ ಉಂಟು ನಾನು ಅದನ್ನು ತೆಗೆದು ಕುಡಿಯುದಾ ಬೈತಾರೆ ಮನೆಯಲ್ಲಿ ಸೈಡ್ ಹೋಗ್ತದೆ ಅಂತ ಹೇಳ್ತಾರೆ ಮತ್ತೆ ಗೊತ್ತಿಲ್ಲ ನಂಗೆ ಮೌನ ಅಕ್ಕ ಹಾಯ್ ಅಂತೆ ಸುಜಿ ಓ ಕ್ರಿಸ್ ಜೈ ಬಾಯ್ ಪಂಚೋವೆ ಹಾಯ್ ಸುಜಿತ್ ಬ್ರೋ ಏ ಕ್ರಿಶ್ ಯಾ ಬಾದ ಯಾವಾರ ಸ್ಲೆಪ್ ಜಾನ್ ಹಾಯ್ ಮಗ ಮೌನ ಹಾಯ್ ಮೌನ ಹಾಯ್ ಇದಲ್ಲ ಟ್ರೋಲ್ಸ್ ಅಡ್ಡ ಬಂದ್ರು ಅಜ್ಜಿ ಬಂದ್ರು ನೋಡು ಮೌನನ್ ಕರ್ಕೊಂಡು ಅಜ್ಜಿ ಈಗ ಶೋಭನನ್ನು ಕೇಳುದಿಲ್ಲ ಟ್ಯಾಬ್ಲೆಟ್ ಒಂದು ದಿನಕ್ಕೆ ಆದರೆ ಸಮಸ್ಯೆ ಇಲ್ಲ ನಾನು ತಲೆನೋವು ಬಂದ್ರೆ ನಾನು ದಿವಸ ತೆಗಿದ್ದೇನೆ ಅಥವಾ ಒಂದು ದಿವಸ ಸಮಸ್ಯೆ ಅಲ್ಲ ನಂದು ಡೈಲಿ ಸಮಸ್ಯೆ ಅಯ್ಯೋ ನನ್ನ ಅಜ್ಜಿ ಶೋಭಾಜ್ಜಿ ಎಂತ ಅಜ್ಜಿ ಬಾರ್ಯಾರೆ ಎಲ್ಲಿಂಟು ಅಜ್ಜಿ ಬರುದಿಲ್ಲ ಒಂದೇ ಸರ್ತಿ ಬಂದು ಹೋಗುದು ಅಜ್ಜಿ ಅಜ್ಜಿ ಎಂತ ನೀವು ದಿನ ಬರ್ಬೇಕು ಅಜ್ಜಿ ಸಪೋರ್ಟ್ ಮಾಡ್ಬೇಕು ನಿಮಗೆ ಸಪೋರ್ಟ್ ಬೇಡವಾ ಟ್ರೋಲ್ಸ್ ಅಡ್ಡ ಈಗ ಮೌನ ನಮ್ದು ಟ್ರೋಲ್ಸ್ ಅಡ್ಡ ಚಾನಲ್ ಇದೆಯಾ ಸಬ್ ಮಾಡ ಓ ಕೃಷ್ ನಮ್ಮ ಅಜ್ಜಿಗೆ ಸಪೋರ್ಟ್ ಮಾಡ್ಲಿ ಮಾರ್ರೆ ಇತ್ತಿನಾತ ಸಮಯ ಬದುಕಡು ಎಷ್ಟು ದಿನದಿಂದ ನಿನ್ನ ಮಿಸ್ ಮಾಡ್ತಾ ಇದ್ದೇನೆ ನಿನಗೆ ಗೊತ್ತಾ ಮಾಮುದಾನೆ ಪೋಡ್ಚಿ ಉಂತ್ಲೆ ಮನಸ್ಸುಂಡು ತೆತ್ತಿದ ಕಜಿಪುಡು ಮಾಮು
ಅಜ್ಜಿಗೆ ಆ, ಗಗನ ಸಖಿ ಕೆಲಸ. ಹೌದಾ? ಅಜ್ಜಿ ಗಗನ ಸಖಿ ಅಂದ್ರೆ ವಿಮಾನದಲ್ಲಿ ಹಾರಾಡ್ತಾ ತೇಲಾಡ್ತಾ ಬರುದು, ಮತ್ತೆ ಕೆಳಗೆ ಬಂದು ವಿಮಾನ ಒರೆಸ್ಲಿಕ್ಕೆ ಉಂಟು. ಬೇಬಿ ಯಾರ? ಓ ಗೋಬಿ ಮಂಜುನಾಥ. ಬೇಬಿ ಯಾರ ನಿಂದು? ಯಾರ ಬೇಬಿ ನಿಂದು? ಗೋಬಿಯಾ? ಬೇಬಿಯ ಗೋಬಿಯಾ? ಗಾಡಿಗೆ ಆಗ್ಲಿಕ್ಕೆ ಉಂಟು. ಯಾರದು ಗೋಬಿ? ಸೋಬಾ, ಅಲ್ಲಿ ನೋಡ ಮಂಜುನಾಥ ಹೇಳುದು ಎಂತ ಅದು ಐ ಲವ್ ಯು ಬೇಬಿ ಅಂತೆ. ಹುಚ್ಚ ನಿನಗೆ? ಓ ಗೋಬಿ, ಎಂತ ಮಾರ್ಯಾರೆ, ಒಂದು ನೋಡ್ಲಿಕ್ಕಿಲ್ವಾ ಬೇಬಿ ಹೇಳುದ ಪ್ರಾಯನ ನಿನ್ನದು? ಹೌದವಾ? ಯಾರಿಗೆ ಹೇಳಿದು ನೀನು? ಸುಜಿತಿಗೆ ಹೇಳಿದ ಗೋಬಿ ಅಂತ? ಅಜ್ಜಿಗೆ ಹೇಳಿದ? ಹೌದವಾ? ಏ ಮಂಜುನಾಥ, ಹೆಸರು ಒಳ್ಳೇದುಂಟಾ? ದಯಾನಂದ ದಾದ ಮಾರಾಯ ಬುಲಿಪುನು ಪಿ ಪಿ ಬಂಡದು. ನನ್ನ ಡಾರ್ಲಿಂಗ್ ಉಮೇಶ ಇಲ್ಲಿ. ಉಮೇಶ ಇದ್ದ ಅಜ್ಜಿ ಈಗ. ಅವನು ಹೇಳ್ತಾ ಇದ್ದ ನನ್ನ ಲೈವ್ಗೆ ಯಾರು ಕೂಡ ಬರುದಿಲ್ಲ ಅಂತ. ಯಾನ್ ಬದುಕುನು ಬೊಡ್ಚ ಬದುಕಲಾ ಏರ್ ಬಂದಿರು ಭೂಮಿದ ಮಿತ್ ಪ್ರಾಣಿ ಆವಡ್ ಪಕ್ಷಿ ಆವಡ್ ಅತ್ ನರಮನಿಗ ಆವಡ್ ಬದುಕರೆ ಅವಕಾಶ ಉಂಡು. ಭೂಮಿದ ಮಿತ್ ಬದುಕುರ್ಚಿ ಈ ಸೈಲ ಪನ್ಪಿನ ಅಧಿಕಾರಿ ಏರಿಗ್ಲ ಇಜ್ಜಿ ನಿಕ್ ಇಷ್ಟ ಬತ್ತಿಲಕ ಬದುಕೊಲಿ ಈ ಬದುಕು ಎಂಗಲ ಆಶೀರ್ವಾದ ಏಪಲ ನಿನ್ನ ಮಿತ್ತುಂಡು ಬದುಕು. ಓ ಓಲ್ಲ ಬದುಕು ತಿನ್ ಬದುಕು ತಿನ್ನಕ ಲವ್ ಮಾಡೋಣ ಬಾ, ನಿನ್ನ ಅಮ್ಮ ಆಗ್ಬೋದು. ಮಂಜುನಾಥ ಅಮ್ಮ ಯಾಕೆ ಆಗಲ್ಲ ನೋಡ, ಇನ್ನು ಕೂಡ ಕರೆಯುದು ಈಗಲ್ಲ ಮಂಜುನಾಥ ಅವನೊಟ್ಟಿಗೆ ಅವನು ಕರೀತಿದ್ದಾನಲ್ಲ ಸುಜಿ. ಹೋಗ ಅಜ್ಜಿ ನನ್ನ ಮಾತಿಗೆ ಕವಡೆಯ ಕಾಸಿಗೆ ಕಿಮ್ಮತ್ತು ಇಲ್ಲ ಅಜ್ಜಿ ಬಳಿ. ಎಂತ ಗೊತ್ತುಂಟು, ಅಜ್ಜಿ ಬಂದು ಖಾಲಿ ಒಂದು ಮೆಸೇಜ್ ಹಾಕಿ ಹೋಗುದಾಯ್ತಾ, ಮತ್ತೆ ಜಾಸ್ತಿ ಅದು ಮಾತಾಡ್ಲಿಕ್ಕೆ ಹೋಗುದಿಲ್ಲ. ಅವರಿಗೆ ಆಗುದಿಲ್ಲ, ದಮ್ಮು ಕಟ್ತಾ ಉಂಟು. ಮೌನ 2 ಆರ್ಟ್ ಕೊಟ್ಟಿದ್ದಾರೆ ನೋಡು, ನಿನ್ನದು ಮತ್ತೆ ಅಜ್ಜಿದು ಡಬಲ್ ಆರ್ಟ್ ನಿಂಗೆ. ಹೇಗೆ ಉಂಟು ನೋಡು, ಕೋಪ ಇಲ್ಲ ಆಯ್ತಾ? ನಿನ್ನ ಹತ್ರ ಕೋಪ ಇಲ್ಲ ಅಂತ ಅಜ್ಜಿಗೆ ನೋಡ. ಎಡ್ಡ ನಾನು ಐಡ್ ಮಾಡ್ತೀನಿ ಪಾತೆನ ಪಾತೆ ಒಂದ್ಸತಿ 2 ಸರ್ತಿ ಎಡ್ಡ ಹಾಪುಡು. ಅವನ್ ಪ್ರತಿ ಸರಿಕೆ ಏನಾರ ಹಿಂಗೆ ಎಡ್ಡ ಹಾಪು ಜನ ಕರ್ಮನ್ ಆಯ್ಕೆ. ಮತ್ತೆ ಎಲ್ಲರದು ಊಟ ಆಯ್ತಾ? ಒಂದು ಲೈಕ್ ಮಾಡಿರಾ? 10 ಜನ ಐಡಲ್ ಇದ್ದಾರೆ. ಮೌನ ಯಾರೆಲ್ಲ ಲೈಕ್ ಮಾಡಿಲ್ಲ ನೋಡೋಣ. ಎಲ್ಲರೊಮ್ಮೆ ಲೈಕ್ ಒತ್ತಿ ಡಬಲ್ ಟ್ಯಾಪ್ ಮಾಡಿ. ಬದುಕುಜಾರ ನಾನೇ ಅಲಯ ಸೋಬಾ ದಯಾನಂದ್ ಬದುಕುಜಿಗೆ ಸುಜಿ ದಯಾನಂದ್ ಬದುಕುಜಿರಿಗೆ ಮೌನ ದಯಾನಂದ್ ಬದುಕುದಿಲ್ಲಂತೆ. ಅಜ್ಜಿ ದಯಾನಂದ ಬದುಕುಜಿಗೆ ದಯ ಮಾರೆ ದಾದಾತನ ಬದುಕು ರಂಚಿತಿನ ನಿಕು ಸೈಯೋಡನಾ ಆಯನ ದಾದ ಬದುಕುಜಿಗೆ ಬ್ಯಾಡ್ ಕಮೆಂಟ್ ಪಾಡಿಯರೆ ಬುಡಿಯರೆ ಬಲ್ಲಿ ಅಂದ್ಯಾ ಅಕ್ಕ. ಗುಡ್ ಮಾರ್ನಿಂಗ್ ನಾಗರಾಜ್, ಗುಡ್ ನೈಟ್. ಹಾಯ್, ಒಂದು ಲೈಕ್ ಕೊಡಿ ಮಾರಾಯರೆ. ಯಾಕೆ ಹೀಗೆ? ನಾನು ಊಟ ಮಾಡಿ ಬರ್ತೀನಿ. ಊಟ ಮಾಡಿ ಬರುವಾಗ ನಾನು ಇದ್ರೆ ಓಕೆ ಆಯ್ತು, ಇಲ್ಲಾಂದ್ರೆ ಇಲ್ಲ. ಸ್ವಲ್ಪ ಹೊತ್ತು ಮಾಡಿ ಹೋಗ್ತೇನೆ ಅಂತ ಹೇಳಿ ನಿದ್ದೆ ಬರ್ತದೆಯಾ? ನಾಳೆ ಕೆಲ್ಸಕ್ಕೆ ಹೋಗ್ಬೇಕಲ್ಲ. ಪೊನ್ನು ತಿಕ್ಕುನತೆ ಐಕ್ ಪೊನ್ನು ತಿಕ್ಕುನು ಅತ್ತೆ ಐಕ್ ಬದುಕುಜಿ. ಓ ಪೊನ್ನು ತಿಕ್ಕಿನ ಕಿಸೈಪಿನ ಪೊನ್ನು ತಿಕ್ಕಿಸಿನ ಬದುಕುದ. ಕೋಪ ದಾಯ ಕೋಪ ದಾಯ ನಾಗರಾಜ್ ಕೋಪ. ಗುಡ್ ಮಾರ್ನಿಂಗ್ ಬಂದೇಗ. ದಿಯೆ ಕೂಡ ತೆಪ್ಪಿಟ್ಟಿನಿ ಎರಡು ದಾಲೆತ್ತಿಜಿ ಅವಿತ ಈರಿ ದಾದಂಡು ಅವನು ವೈಪೈನ ಪುನರ ಮನಸ್ಸೆ ಗುಗ್ಗುರು ಉಂಡು ಬಂದೆ ಗೊತ್ತು ಅವು ಕಟ್ಸಂಬರ ಒನ್ಸ್ ಮಾಡಿ ಬನ್ನಿ. ಓಕೆ, ಒನ್ಸ್ ಮಾಡಿ ಬನ್ನಿ. ಓಕೆಗೆ
ದಯಾ ದಾದಾಂಡಿರೇಗ ಆಯ್ ಪೊನ್ನು ತಿಕ್ಕುಚಿಗೆ ಐಕಾಯ ಬದುಕುಚಿಗೆ ಬ್ಯಾಡ್ ಕಮೆಂಟ್ಸ್ ಹಾಕ್ ಹಾಕ್ಬಾರ್ದು. ಹೋಟೆಲಿಗೆ ಹೋಗಿ ಬನ್ಸ್ ತಿಂದು ಹೋಟೆಲ್ಗೆ ಹೋಗಿ ಬನ್ಸ್ ತಿನ್ನುದಾ ಈರು ತೋಡುಡು ತಿಕ್ಕು ಒಂತುಲೆ ದಾದ ಪೊನ್ನು ಉಂಡು ಕಾಪುಲೆ ತೋಡುಡು ತಿಕ್ಕುಗೆ ಉಂತೊಡುಗೆ ಪೊನ್ನು ತಿಕ್ಕುಜಿ ಅದೇ ಐಕ್ ಬದುಕುಜಿ ಬನ್ನಿನಿ ಸೈತರ್ ಬಂಡ ಪಲ್ಲೆ ದಾಯೆ ಯಾನೆ ಬರ್ಪೆ ಮಣ್ಣು ಬಾಡ್ರೆ ಉಮೇಶೆ ಕೋಂಪುನೆಟ್ ಬರೋರ್ ಬಾರಿ ಹುಷಾರಿಯಾ ದಯಾನಂದ ಆಯ್ ಕೋಂಪುನೆಟ್ ಹುಷಾರ್ ಸೈಪೆ ಬಂಡ ಯಾವ್ ಆಯ್ ಬರ್ಪೆ ಈಗ ಸೈರ ಮನಸ್ಸು ಜಾಬರ್ಲ ಕೆರ್ದು ಬಾಡ್ವೆ ಆ ಬಲೆ ಎಲ್ಲ ಕಾಂಡ ಬಲೆ ಮಂದು ಬಾಡ್ರೆ ಆಪುಜ ಸಯ್ಯರ ಆಪುಜ ಆರು ಸಯ್ಯರ ಬನ್ಪೇರ್ ಸೈಪವೇ ರವ ಟೆನ್ಷನ್ ಮನ್ಪುಜ ದಯಾನಂದ ನಿಕ್ ನಾಚಿಕೆ ಆಪುಜ ಪೊನ್ನು ತಿಕ್ಕುಜಿ ಸೈಪೆ ಸೈಪೆ ಬಂಡದು ಏನ್ ಜಾನ ಅದು ಈ ನಮ್ನೆ ಪಾತೇರದ ಮಾರಾಯ ಮೀಸೆಜ್ಜ ಮಾರಾಯ ನಿಕ್ ಪೊನ್ನುಲೆಗಾನ ಬುಲಿಪೆರಿ ಕಾಂತಿ ಕುಜಿ ಬುಲಿಪೆರಿ ಆನ ಅದೊಂಜಿ ಪೊನ್ನುಲೆಗೆ ಮಂಡೆ ಬೆಚ್ಚ ಬಂದಿಕ್ ದಾಯ ಮಂಡೆ ಬೆಚ್ಚ ದಯಾನಂದ ಅಣ್ಣ ಈರು ಮರ್ಯಾದೆ ದಿಕ್ಕು ವಾ ನಮ್ಮಂದ ಈ ಸೈಪುನ ಶೋಭಾ ಮುಂತುಲ ದಯಾನಂದ್ ಸೈಪೇರಿಗೆ ಇಂಚಿನತ ಸೈಪೆ ಸೈಪೆ ಬೇಜಾರ ಅಬ್ಜ ಸೈಪೆ ಏತೋ ಮಲ್ಲ ಸಾಲ ಮಂತಿನಗು ಸಂತ ಸೈಪು ಜೆರ್ ಮಾರೆ ಓಲಾಂಡಲ ಬೆಂದದ ಗಂತದ ಸಾಲ ಸಂದಗ ಪನ್ಪೇರೆ ಅಂಡ ಈ ನಮ್ದು ಸೈಪನ ಯಾನೇ ಪೊನ್ನು ತಿಕ್ಕಂದೆ ಸೈಯೊಂದಿಲ್ಲ ಮಾರ್ರೆ ಕರ್ಮ ಅಂದ ಉಮೇಶದುಲ ಆಯ್ದ ಅಗತ್ಯ ಹೆಜ್ಜಿ ಪೊನ್ನು ತಿಕ್ಕನ ತಿಕ್ಕು ನಿಜನ ಹೆಜ್ಜಿದಾನೆ ಪೊನ್ನುನ ಬಿಡು ಕಾಪೆರಬ್ನ ಪೊನ್ನು ಗುಂಜಿ ಆನು ಗುಂಜಿ ಪೊನ್ನು ದೇವರ ಹನಿಟ್ಟು ಬರದಿಪ್ಪೇರು ನಿಖಿಲು ಒಂಜಿ ಬರದಿಪ್ಪೇರು ಒಂತೆ ತಾಳ್ಮೆ ಬೋಡ ಆತೆ ಕಾಪು ಒಂತೆ ಕಾಪು ನಿಕ್ ಪೊನ್ನು ತಿಕ್ಕೊಡ ಅಣ್ಣ ಒಂತೆ ಕಾಪು ಕಾತನ ದಿಕ್ಕವ ಕಾಡೆ ಮನ್ಪಿರು ಕಸ್ಟಮರ್ ಕಸ್ಟಮರ್ ತಯಬೋದೇವ ಅವ ಮಾರು 5 ಗಂಟೆಗೆ ಮನ್ಪುನು ಈ ಇತ್ತಡಿ ಬರ್ಜನ ಹಾ ಪಾಡ ಅವೇ ಪಾಡ ಎಲ್ಲ ಚೋಡು ಕಂತಿ ಬಕ ಬಕ ಅವ ಅವೇನ್ ದಾದ ಮನ್ಪಾರಿ ಐಕೆ ಐಕೆ ಪಾಡಚ್ ಮಾತ್ರ ದೊಡ್ಡ ಮಾತ್ರ ಗೊತ್ತಿಲ್ಲ ಎಂದವಾ ಮರ್ಯಾದೆ ತೆತ್ತೇರು ಆನ್ಲೈನ ಆರತ ಯಾನಾ ರಾಜೇಶ್ ಶೆಟ್ಟಿ ಅವ್ ದಾದ ಮೆಸೇಜ್ ಇತ್ತನ್ಯಾ ಲೋಕೇಶ್ನ ಪರಬ್ಯಾನೆಟ ಕಾಪುನಾನೆ ಓ ಮಾರಿ ನಿನ್ನ ಡಾರ್ಲಿಂಗ್ ಬತ್ತಿನಾತೈತ ಅಜ್ಜಿ ಆರ್ ಕೇಂಡೇರು ಎನ್ನ ಡಾರ್ಲಿಂಗ್ ಉಮೇಶ್ ಓಲ್ಲೆ ಬಂಡದು ಅತ್ತೆ ಅದಾದೆಯ ಲೋಕಿ ದಾದ ಮೆಸೇಜ್ ಬರ್ದೆ ಅದಾದ ಬೊಡ್ಸನ್ನ ಪಾಡ್ದಿತ್ತೇನ ಕಲ್ವಿ ನಾನ್ ತೂತಿನೇಜ್ ಮಾರ ಮೆಸೇಜ್ ನೇನ ಆಂಟಿ ಬಂಡಿ ನಡಿಯಾ ಆಂಟಿ ಅತ್ತಂದು ಬಕಾಯನ ಎಲ್ಲೇನಾ ಕುಂಜನ ಬಾಗಿಲು ಊರು ಬಟ್ಟನ್ ಇತ್ತ ಬೇನಾ ಇತ್ತ ಬತ್ತೀನಿ ಅಜ್ಜಿ ಕೇಂಡು ಡಾರ್ಲಿಂಗ್ ಓಲುಳ್ಳೆ ಪಂಡದು ಓ ಶೋಭಾ ಅಕ್ಕ ಭರಣಿ ಮಹೋತ್ಸವ ಮುಗಿಂದು ಸಸಿತ್ತದ ಓ ಅಂದ್ ಭರಣಿ ಮಸ್ತು ಏನ್ ಮುರಣಿ ಪೋಯರ ಐಜೆಂಕ್ ಅಡೆಗ್ ನನ್ನಿತ ಕಟಿಂದ ಜಾತ್ರೆ ಸ್ಟಾರ್ಟ್ ಆತನು ಭಾರತ ಆಂಟಿಲತ್ ಪರಬಲತ್ ಪರಬ ಬತ್ತಿತ್ತಿದ್ಯಾ ನನ್ ಕೀನೊಂದು ಇತ್ತಿನ ಮಾರ್ರೆ ಶೇ ಪಾಪ ಹಾಯ್ ಮೇಡಮ್ ಆಯ್ ನಾಯಿ ಅಂಚಿನಿ ಏರು ಲೋಕ್ಯ ಸಿರಿ ಸಿರಿ ಶ್ರೀ ಹಾಯ್ ಮೇಡಮ್ ಹಾಯ್ ನಮಸ್ತೆ ಯಾವ ಊರು
ಎಲ್ಲಿಂದ ಬಂದದು ಎಲ್ಲ ನನಗೆ ಹೇಳ್ಬೇಕೀಗ. ಹಾಗೇನೆ ಬಂದವರು ಒಂದು ಲೈಕ್ ಕೊಟ್ಟು ಮಾತಾಡಿ ಆಯ್ತಾ. ಇಲ್ಲಾದ್ರೆ ನಿಮ್ಮ ಹೆಸರು ರಿಜಿಸ್ಟರ್ ಆಗುದಿಲ್ಲ ಮೆಸೇಜ್ ಇಲ್ಲ ಅಂದ್ರೆ. ಆಯ್ತಾ, ಲೈಕ್ ಇಲ್ಲಾದ್ರೆ ರಿಜಿಸ್ಟರ್ ಆಗುದಿಲ್ಲ ಆಯ್ತಾ. ಪ್ರಕಾಶ್ ಏನೊಂದು ಗಿಡ ಮುಟ್ಟ ಕನೇರೆ ನಪ್ಪಿನಿ ಗತಿ ಬೇತೆ ಪೀ ಕೈಡಿಡು ಬರ್ಪೇರು ಕೈಡಿಡು ಬರ್ಪೇರು ದಾದ ಮನ್ಪನ್ ಪನ್ ಪತ್ತೆಡ ಬತ್ತ ಮೆಸೇಜ್ ಪಾರ್ದು ಪೋಪೇರು ದಾಲ ಮನ್ಪರ ಪುಜಿ ಸುಜಿ ಪನ್ಪುನಕುಲು ಪನೊಂದಿಪ್ಪೇರು ನಮಕ್ ದಾಲ ಹೆಚ್ಚು ಮಾ ಉನ್ಪಿರಿ ಮಾತ್ರ ಪರ್ಪುಜ್ ಜಪ್ಪುಡು. ನಿರಂಜನ್ ದೇವ್ರು ನಮಸ್ತೆ. ಯಾರ ದೇವ್ರು? ದೇವರ ನಮಗ ಇಲ್ಲಿ ಇಲ್ಲ ತೋರಿಸಿದೆ ಯಾವ ದೇವರು ಅಂತ ಹೇಳಿ. ನಮಸ್ತೆ ಆಯ್ತಾ. ಬೆಂಗಳೂರಾ ನಮ್ದು ಮಂಗಳೂರು. ನಮ್ಮೂರು ಮಂಗಳೂರು. ನಿಮ್ಮೂರು ಯಾವೂರು? ಬಲೆ ಉನ್ಕ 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 ಸುರೂಕು ರಡ್ಡು ಉನ್ಕ ಬಕ್ಕಪೂರ ಅದೇ ಬಂಜಿಗೆ ಸುರೂಟ್ ರಡ್ಡು ಪಾಡುಡು ಬಕ್ಕ. ಏನ್ ಮೇಡಮ್ ರೂಲ್ಸ್ ಚೆನ್ನಾಗಿ ಮಾಡುತ್ತೀರಾ. ನಾನು ಮಂಡ್ಯ ರವಿಕುಮಾರ್. ಹೌದಾ, ಹಾಗಾದ್ರೆ ಒಂದು ಲೈಕ್ ಕೊಟ್ಟು ಮಾತಾಡಿ ಆಯ್ತಾ, ಇಲ್ಲಾದ್ರೆ ಲೈಕ್ ಸಿಗುದಿಲ್ಲ. ನಮ್ದು ಮಂಗಳೂರು ಆಯ್ತಾ. ಓಕೆ ಪೋಪೆ ಗುನ್ನೆಡ್ದಾನೆ ದಾನೆ ಪೋಪುನಿ ರಾಯರ ನೈವೇದ್ಯ ಉಂಡು ಕೊಕ್ಕು ಅಲೆ ಉಪ್ಪಡಬಾ ದಾದೆ ಕುಕ್ಕು ಅಲೆ ಉಪ್ಪಡು ದೇವರೇ ಕುಕ್ಕು ಅಲೆ ಉಪ್ಪಡು ಅವಳು ಎಪ್ಪಾಡು. ರೀ ಮೇಡಮ್ ನೀವು ಹೇಗಿದ್ದೀರಾ ಗೊತ್ತಾ? ಹೇಗಿದ್ದೇನೆ ಮಾರ್ಯಾರ ಶೆಕ್ ನಂಗೆ ಗೊತ್ತಿಲ್ಲ, ನೀವು ಹೇಳಿದ್ರೆ ಗೊತ್ತಾಗ್ಬೇಕು ಚಂದಲ್ವಾ. ಹಾಯ್ ನಮಸ್ತೆ ಅಕ್ಕ. ಬಳ್ಳೂರಿಗೂ ಬಲೆ ಅಕ್ಕ ನಡೆಗೆ ಅಜ್ಜನ ಕೋಳ ಉಂಡು ಎಂಕು ಇಲ್ಲಗೂ ಚೆಂಡೆಪಾಡಿ ಒಂದ ಅಜ್ಜನ ಕೋಲಗ. ಓಹೋಹೋ, ಊಟ ಆಯ್ತಾ? ಮೊಟ್ಟೆ ಸಾರು, ಮೊಟ್ಟೆ ಸ್ಪೆಷಲ್. ಬ್ಯಾಡ್ ಕಮೆಂಟ್ಸ್ ಪಾಡುಂಡ ಜಾಗ್ರತೆ. ನಮ್ದು ನಮ್ದು ಸಕ್ಕರೆ ನಾಡು ಮಂಡ್ಯ ಮೇಡಮ್. ಮಂಗಳೂರು ಅಂತ ಗೊತ್ತು, ನಿನ್ನೆ ಕೂಡ ಮಾಡಿದ್ದೆ ನಿಮಗೆ. ಹೌದು, ನಂಗೆ ಬಂದಿದೆ ಮೆಸೇಜ್. ಥ್ಯಾಂಕ್ಸ್ ಆಯ್ತಾ. 15 ಲೈಕ್ ಥ್ಯಾಂಕ್ ಯು ಶೋಭಕ್ಕ. ಗೊತ್ತಾಯ್ತು ನಿಮ್ ಮೆಸೇಜ್ ಅಲ್ಲಿ ಮಾಡಿದ ನಾನು ಅದಕ್ಕೆ ರಿಪ್ಲೈ ಡೈಲಿ ನಾನು ಎಂತ ಮೆಸೇಜ್ ಮಾಡಿದ್ರೆ ಉಂಟಲ್ಲ, ಕಮೆಂಟ್ ಮಾಡಿದ್ರೆ ಮೊದಲು ನಾನು ಸಪೋರ್ಟ್ ಮಾಡ್ತಾ ಇರ್ತೇನೆ ಹಾಗೆ. ಸಿರಿ ಓಕೆ ಬಾಯ್ ಮೇಡಮ್, ಗುಡ್ ನೈಟ್. ಹೋಗುದಾ? ಊಟ ಎಲ್ಲ ಆಯ್ತಾ ನಿಮ್ಮದು? ಲಕ್ಷ್ಮಿ ಹೆಬ್ಬಾಳರ್ ತರಾನೇ ಇದ್ದೀರಾ. ಆದ್ರೆ ಪರವಾಗಿಲ್ಲ, ನನ್ನ ಹತ್ರ ಮಾತ್ರ ಹಣ ಕೇಳ್ಬಾರ್ದು. ನಿಮ್ಗೆ ಈಗ ಎಂತ ಗೊತ್ತುಂಟಾ, ತಿಂಗಳ ಹಣ ಬರೋದಿಲ್ವಾ, ಅದಕ್ಕೆ ನಾ ಕೇಳುದು ನೀವೀಗ. ನನ್ನ ಹತ್ರ ಹಣ ಕೇಳ್ಬಾರದು. ಮುರನಿಕ ವಿಕಾಲ್ ಮಂತ್ ಇತ್ತಲ್ಲ ಅಂದ ಇತ್ತೆ ಮೂಲೆ ಇಲ್ಲಲೇ ಇಲ್ಲಡು ಉಳ್ಳಾಲ ಎಲ್ಲ ನಿಮ್ಮಟ ಉಳ್ಳಾಲ ಅಂದು. ನಮ್ದು ಬೂತಾಯಿ. ನಿಮ್ಮದು ಭೂತಾಯಿ ನಾಡು, ಒಳ್ಳೇದಾಯ್ತು ನೀವು ಭೂತಾಯಿ ಆಗಿದ್ದು. ನಮ್ಮದು ಮಂಗಳೂರಲ್ಲ ಹಾಗೆ ಬಂಗುಡೆ ನಾಡು ಅಲ್ವಾ. ದಾದಿಕ್ ಮದಿಮೆ ಇಂಚೆನೆ ಲೆಪ್ಪುಲಿ ಟೆನ್ಷನ್ ಇಜ್ಜಿ ದಾದಿಕ್ ಮದಿಮೆ ಇಂಚೆ ಲೆಪ್ಪುಲ ಟೆನ್ಷನ್ ಇಜ್ಜಿ ಅಂದ್ರ ಕಾಲೇಜಿ ಬಾಯ್ ಬಾಯ್ ಜೆಪ್ಪೆ
ಎಲ್ಲ ಕೋಲಾಗ baka saipi deh apa saipi deh apa yang saipe yang saipe bener dah saipi deh apa pandu saya lewa subscribe ini saipi subscribe deh pojawa anche deh pan saya itu subscribe popundu yang views popundu like popundu miss pura maton wen antam gol papa ಬೇಗ ಬರ್ತಾ 10 ಗಂಟೆ ಜಾಯಿನ್ ಆಗಿ ಅಲ್ಲಿ ಬಕ್ಕ ಪತ್ತೊಂದು ಬರಲ್ಲ ಯಾರಾದ್ರೂ ಹೇಳಿದ್ರಾ ಎಂತ ಅಂತ ಎಂತ ಅಂತ ಹೇಳಿದ್ರಾ ಎಂತ ಹೇಳ್ಬೇಕಿತ್ತು ನನ್ನ ಕುದಲ್ ನೋಡಿ ಹೇಳಿದೆ ನೀವು ಲಕ್ಷ್ಮಿ ಹೆಬ್ಬಾಳ್ಕರ್ ಅಂತ ನನ್ನ ಕುದಲ್ ಹಾಗೆ ಮಾರ ಗಿಡ್ಡ ಗಿಡ್ಡ ಅದು ಇದು ಸರಿ ಇನ್ನು ಬರ್ಬೇಕಷ್ಟೇ ಇದೆಲ್ಲ ಬರುದು ಬರ್ತದೆ ಬಿಡಿ ನಿಮ್ದು ಊಟ ಆಯ್ತಾ ಸಿರಿ ಸಿರಿ ಎಂತ ಪದಾರ್ಥ ಶೋಭಾ ಒನಸಂಡ ಕಜ್ಬುದಾದೆ ಶೋಭಾಗು ಅಶೋಕ್ ಅವರೇ ಎಲ್ಲಿದ್ದೀರಿ ಉದಯ್ ನಾಡವರು ಶೋಭಾ ಕಜ್ಬುದಾದ ನಿಕ್ ನಮ್ಮ ಹೆಸರು ಭಾರತಿ ಅಂತ ಮಂಗಳೂರು ಮಾತ್ರ ಭಾರತಿ ಮತ್ತೆ ಆಮ್, ನಂದು ಚಾನಲ್ ಬಂದ್ಬಿಟ್ಟು ಇದೆ ಕುಡ್ಲ ಬಿರ್ವಸ್ ತುಳು ಬ್ಲಾಗ್ ಅಂತ ಹೇಳಿ ನೋಡ್ತೀರಾ ನನ್ನ ವಿಡಿಯೋ ಮತ್ತೆ ರೀಲ್ಸ್ ಎಲ್ಲ ನೋಡ್ತೀರಾ ಇನ್ನು ಸ್ವಲ್ಪ ನಂದು ರೀಲ್ಸ್ ಎಲ್ಲ ಕಡಿಮೆ ಆಗ್ತದೇನ ಊಟ ಆಯ್ತು ಇಲ್ಲ ನಂದು ಇನ್ನಾಗಬೇಕು ಮೊಟ್ಟೆ ಸಾರು ಈಗ ಮಾಡಿದಷ್ಟೇ ಇನ್ನು ಸ್ವಲ್ಪ ಹೊತ್ತಲ್ಲಿ ಊಟ ಮಾಡಿ ಮಲಗುದೆ ನಾನು ಇಲ್ಲ ಇಲ್ವಾ ನೀವು ನನ್ನ ರೀಲ್ಸೇ ನೋಡಲ್ವಾ ನೋಡ್ಬೇಕಿತ್ತು ನೋಡಿ ಹೇಳಿ ಆಯ್ತಾ ಕಮೆಂಟ್ ಮಾಡಿ ಹೇಗಿದೆ ಅಂತ ಮೀನಾ ಯಾವ ಊರು ಯಾವ ಊರು ನಿಮ್ದು ಹಂಪೇರು ಹಾ ಯಾನು ಮುರಾಣಿ ಇಲ್ಲಡು ಬೂರ್ ದಿಪ್ಪ ಅದು ಮುರಾಣಿ ದಪ್ಪ ಇತ್ತುಂಡು ಇತ್ತ ದಪ್ಪ ಕಮ್ಮಿ ಆತುಂಡು ಆಂಡ ಉಲೈ ಬ್ಲಡ್ ಒಂದ ದಾದಾತಿನಿಯಾ ಹೆಚ್ಚು ಊರ್ನೇ ಶೋಭಾಯಿ ಬ್ಯಾಂಗ್ಳೂರು ಬ್ಯಾಂಗ್ಳೂರಾ ಓಕೆ ನಮ್ಮದು ಮಂಗಳೂರು ನಿಮ್ಮ ಬೆಂಗಳೂರು ನಮ್ಮ ಮಂಗಳೂರು ಆ, ಕನ್ನಡ ಕಾಗುಣಿತ ಮಿಸ್ಟೇಕ್ಸ್ ಬ್ಯಾಂಗ್ಳೂರು ಹಾಗೂ ಕನ್ನಡ ಬರೀತೀನಿ ಅದ ಬ್ಯಾಂಗಳೂರು ಅದು ಬ್ಯಾಂಗ್ ಬೆಂಗಳೂರು ಬ್ಯಾ ಬೇಡ ಬೆಂಗಳೂರು ಅಂತ ಹೇಳಿದ್ರೆ ಸಾಕು ಅದು ದೊಡ್ಡ ಉದ್ದ ಆಯ್ತು ಬ್ಯಾಂಗಳೂರು ಆಗಿದೆ ಮಿಸ್ಟೇಕ್ ಆಗಿದೆ ಅಂತೆ ಐತರ ಪಿದ್ದಾಡಿದೆ ನಾವು ಸೊ ಒಂದಿಲ್ಲ ಹೋಗ್ತೇವೆ ಎರಡು ದಿನ ರೆಸ್ಟ್ ಮಾಡ್ತಿದ್ದು ಬರ್ಪಲ್ ಅದು ಇಲ್ಲ ಅಂಡ ಸಿಟ್ಟು ಮಂಕುನಾಗ ಯಾನು ಉಳ್ಳಕ ಬಂಡ ಬೆಂಗಳೂರು ಎಸ್ ಕರೆಕ್ಟ್ ಆಯ್ತಿತ್ತು ನಿಮಗೆ ಗೊತ್ತಿಲ್ಲ ಅಂದ್ರೆ ಕಳಿಸ್ತೇವೆ ಆಯ್ತಾ ಹಾಯ್ ವೆಲ್ಕಮ್ ದುಬೈ ಯು ಎಸ್ ಎ ಡನ್ ಬೈ ಜಿ ಇನಿ ಡಿಸ್ಪ್ಲೇ ಪಾಡಿನಿ ಕೋಡೆ ಟಚ್ పోದಿತ್ತು ನಂದ ಶೋಭಾ ಈ ಬಂಡತ ದಾದಾತಿನಿ ಮೊಬೈಲ್ ಬೂರ್ದ ಬೂರ್ದು ಟಚ್ పోತಿರಾ ನಿನ್ನ ಮೊಬೈಲ್ ಇಚ್ಚಿನ ಮರ್ಲೇರ್ಲ ಕಾಪುಂಡಿ ಶೋಭಾ ಎಂಕಂತ ಅಂಚನೆ ಆತನ ಮೊಬೈಲ್ ಇಚ್ಚಿನ ಯಾನೇ ಬೂದ್ಕಂತೀನಿ ಜರ ಆಪಿನೇ ಇಜ್ಜಿ ಶೋಭಕ್ಕ ನಿಮ್ಮೂರು ಶೋಭಕ್ಕ ನಿಮ್ಮ ಊರು
ನಮ್ಮೂರು ಮ್ಯಾಂಗ್ಳೂರು. ಮಂಗಳೂರು ನಿಯರ್ ಬಂಟ್ವಾಳ. ಏರ್ಲ ಇಜ್ಜಿರಿ ಶೋಭಾ ಪೋಯೆರ್ ನಿಂಕ್ ಕಣ್ಣು ಉಂಡು ಬೇಗ ಚೆಪ್ಪೊಡುಂದು ಆರೆ ನಿದ್ರೆ ಬತ್ತುನಾವೆ ಇಂಕು ಸಂತೆ ನಮಗೂ ತುಳು ಸ್ವಲ್ಪ ಹೇಳ್ಕೊಡಿಪ್ಪ. ಹೌದಾ, ಈಗ ಊಟ ಆಯ್ತಾ ಅಂತ ಕೇಳುದಕ್ಕೆ ವನಸ್ ಆಂಡ ಅಂತ, ಕಜಿಪು ದಾದ ಅಂತ ಹೇಳಿದ್ರೆ ಸಾರೆಂತ ಅಂತ. ನೀವ್ಗಲ್ಲ ಆಯ್ತು ಬೇರೆ ಅದೇ ಅಂದಾದ ಬಂಪರ ಕಲ್ ಬಾರಿ ಬುರದಾಲ ಇಜ್ಜಿ ನೀರು ದೋಸೆ ಕೊಡ್ಚ ವೈಟ್ ಕಾವಲಿ ಸರಿ ಅಕ್ಕೆಲ್ಲ ಲಕ್ಕುಜಿ ಚಪಾತಿ ಕುರ್ಚಿ ಮಾ ಗ್ಯಾಸ್ ಗಾಡಿ ಮಾರ ಬುಕ್ಕು ಬರ ಬರ್ಪುಜು ಒಂಜಿ ವಾರ ಮುಟ್ಟ ಮುರಳಿ ಅವು ಅಂಡೆ ಪೋಪಿನಾಗ ಬರ್ತಿச்சு ಶ್ರೀ ಬಾಯ್ ಆಪುಂಡ್ಯನಾ ಓಕೆ ಅಣ್ಣ. ಹಾಕೋ ಭತ್ತ ನಾರೆದೊಂದು ಶೋಭಾ ಅವರೇ ನೀವೇನ್ ಮಾಡ್ಕೊಂಡಿದ್ದೀರಾ? ಬತ್ತಲ್ಲ ಅರೆದೊಂದು ಅರ್ಚಿ ಈ ಕಡುಪುಡ್ದು ಇತ್ತದ ಅವ ഞാൻ ಪಾರ್ದೆಯ ಯೂಟ್ಯೂಬ್ ಲಾಸ್ಟ್ ದ ವೀಡಿಯೋ ಪಾರ್ದೆ ಬಕ್ಕ ಇನ್ಸ್ಟಾಡ್ಲ ಪಾರ್ದೆ ವೀಸ್ ಪೋತುಂಡಿ ಐಕ್ ಟೀಚರ್ ನಮಸ್ತೆ ಮಿಸ್ ಯೂಟ್ಯೂಬ್ ವಿಡಿಯೋ ಪಾರ್ದತ ಒಂದು 7 ನಿಮಿಷದ ಆಯ್ತಾ ಐಟ್ ಲಾಸ್ಟ್ ಎಂಡ್ ಪಾರ್ದೆ ಫಸ್ಟ್ ಬಾಲೆ ಪಾತೆರ್ನ ಮಾತೆತ್ತನು ಎನ್ನ ಮೆಗ್ದಿ ನಮಗೆ ಬಕ್ಕ ಯೂಟ್ಯೂಬ್ ನೆಟ್ ಇನ್ಸ್ಟಾಡ್ಲ ಪಾರ್ದೆ ಆಂಡ ಬೆಡ್ಡೆ ಹತ್ರ ಅವಳಿಗೆ ನೆಂಚಿನೇ ಇರಜ್ಜಿ ಶೋಕಾತನ್ ವ್ಯೂಸ್ ನೆಟ್ 200 ಚಿಲ್ಲರ್ ಮುಟ್ಟ ಪೋತುದು ಬಕ್ಕ ಯೂಟ್ಯೂಬ್ ಜಾಸ್ತಿ ಇಂದ ಐಜಿ ಮಾತ್ರ ವಿಡಿಯೋ ದೊಡ್ಡಗುಂಡತ ಪೋಪುಂಡು ಪೋಂದುಂಡು ಮೆಲ್ಲ ಮೆಲ್ಲನೆ ಫ್ರೈಡೇ ವೆಜ್ ಬೀಟ್ರೋಟ್ ಅದೇ ಜಾಜಿಲ್ ಹಾಯ್ ಬೀಟ್ ತರೋದು ಎಡ್ಡೆ ಆತಲ್ಲ ಅಣ್ಣಂತ ಎಡಿಟಿಂಗ್ ಬೋರ್ಡ್ ಅಣ್ಣ ಮಂತ್ಜಿ ಡೈರೆಕ್ಟ್ ಪಾರ್ದ ಬುಡಿಯ ಪಾತೆರ್ನಗ ಅವು ಪುರ ಆಂಟಿ ಮೆಗ್ದಿನ ಮಾತ ಅಕ್ಕ ಬರೋಲ್ಲಿದ್ದ ಈ ರವೇನು ಕಟ್ ಮಲ್ತದು ಶಾರ್ಟೆಡ್ ಪಾಡ್ಲಿ ಪನ್ಪ ಇತ್ತ ಪಾಡ್ವೇನೆ ಎಲ್ಲ ಕಾಂಡದಕ್ಕತ್ತ ಎಲ್ಲ ಮಧ್ಯಾಹ್ನ 2 ಗಂಟೆ ಪಾಡ್ವೆ ಅವು ಶಾರ್ಟ್ದ ಬೇತನೆ ಮಂದೆ ಉಂಡು
ಅವೇನು ಶಾರ್ಟ್ ಮಾಡುವೆ ಮೇಡಮ್. ಬಚ್ಚಿಕಟ್ಟೆ ಊರು ನೋಡಿದ್ದೀರಾ? ಬಚ್ಚಿ ಕಟ್ಟೆ ಅಂದ್ರೆ ಇಲ್ಲ. ಎಲ್ಲಿ ಅದು ಬಚ್ಚಿಕಟ್ಟೆ? ಎಲ್ಲಿದು ಬಚ್ಚಿಕಟ್ಟೆ? ಬೆಚ್ಚ ಬೆಚ್ಚ ಮಾಹಿತಿದೆ ಆಮೇಲೆ ಆಗದೆ ಚಟ್ಟ ಅದು ನಾವು ಬಾಕಿಲ್ದ ದಾರಂದ ತಾಗಿದ್ದೀನಿ ಅಲೆಗೆ ವಾದ ಮುಂದೆ ಅದು ಉದ್ದಲ್ಲನಾ ಕೆಪ್ಪದ ಅಲ್ಪ ಬ್ಲಡ್ ಕಟ್ ಅಲ್ ಓ ದೇವರ ಅಂಚೆ ಎಂಚಯ್ಯ ಬಾ ದಾರಂದ ತಾಗದೀನಿ. ಚೋದನಾಪುರ ಊರು ಅಂತ್ರ ಬಚ್ಚಿ ಕಟ್ಟೆ ಕೇಳಿ ಇಲ್ಲ. ನೀವ ಇದು ಹೊಸತ್ತು ಹೇಳುದು ನಂಗೆ ಊರಿನ ಹೆಸರು ನಂಗೆ ಗೊತ್ತಿಲ್ಲ. ಐಸ್ ದಿಂದ ಸರಿಯ ಹ ಐಸ್ ಕ್ಯೂಬ್ದಿಲ್ಲ ಎಂಗ ಪಂಡ್ರ ನೆನಪಿಜ್ಜಿ ಎಂಚ ನೆತ್ತರಿ ಕಡೆ ಐಸ್ ನೋಡತ ಅಡಗಿದಿಲ್ಲ ಕಮ್ಮಿ ಆಪುಂಡು ಬಯ್ಯದಂಚಿ ಅಪ್ಲೋಡ್ ಮಾಡ್ಲಿ ಐನು ಮುಪ್ಪ ಆಜಿ ಗಂಟೆ ಎಡ್ಡೆಡ್ ಬಲಿಕ ಹಾ ಯಾನ್ ಆತಿಟ್ಟೆ ಅಯನ 9 ಬಗ್ಗೆ 7 ಗಂಟೆ ಮಾತ ಪಾಡು 7 ಗಂಟೆ ತುಲ ಪಾಡೋಡು ರೀಲ್ಸ್ ಬಲಿಪುಂಡು ಎನ್ನ ಕಾಂಡೆದಲ್ಲ ಬಲ್ತದ ನೀಯ ಒಂಜಿ ಸರ ಮುಟ ಯಾವ ಊರು ನಮ್ದು ಊರು ಮಂಗಳೂರು. ನಿಕ ಒಲ್ತು ತಿಕ್ಕುನಿಯಾವು ಅಂಚ ಒಂದು ಪುರ ಕ್ಲಿಪ್ಪು ಎಂಕ್ ತಿಕ್ಕುಜಿ ಒಲ್ಲ ಅಂಡಲ ಕುಡ್ಲ ಮಂಗಳೂರು ಕುಡ್ಲ ಅತ್ತೆ ಒಲ್ಪ ತಿಕ್ಕುನಿಯಾ ಆರ್ಸಿ ನನೆನ್ನ ವಾರಡ್ ಒಂಜಿ ದಿನ ಮಾತ್ರ ಅವ ಬ್ಲಾಗ್ ದಯಪಂಡ ಹಿಂಗ್ ಬೇಲೆ ರಜೆ ಇತ್ತಿನ ನೀ ಬ್ಲಾಗ್ ಮನ್ಪೆ ನನೊಂಜಿ ರೀಲ್ಸ್ ಒಂಜಿ ಐನಾಜಿ ಒಂಜಿ ವಾರದ ಮಂತ್ಗ್ ಪಾಡ್ದ್ ಬಿಡ್ ಇಜ್ಜಿಂಡ ಎಂಕ್ ರೀಲ್ಸ್ ಮನ್ಪೆ ಪುರ್ಸೊತ್ ಹೆಚ್ಚಿ ಯಾನ್ ರೀಲ್ಸ್ ಬತ್ತಿನ ಮಾತಾ ಎನ್ನ ಕುಡಂಜಿದ ಅಕೌಂಟ್ ಸೆಂಡ್ ಮಲ್ತ್ ದೀತಿನಿ ಎಂಕ್ ಇಷ್ಟ ಆಯಿನೇನು ಮಲ್ಪರೆ ಒಯ್ಟ್ ಇನ್ಸ್ಟಾಡೇನಾ ಇನ್ಸ್ಟಾಗ್ರಾಮ್ ಡೆ ರೀಲ್ಸ್ ಮಲ್ಪುನ ಅವೇನು ಇನ್ಸ್ಟಾದೆ ಇನ್ಸ್ಟಾದ ಪಾಡೊಲಿ ಯಾನ್ ಪಾಡ್ದೆತ ಯೂಟ್ಯೂಬ್ ಎಂಕ್ ಕಾಪಿ ರೈಟ್ ಕಾಪಿ ರೈಟ್ ಕೊರ್ಪೆರ್ ಪೊಡಿಗೆ ಆಪಿನ ಕೆಲವೆರ್ ನಂಜಲ್ಲಿ ಉಳ್ಳೇರತ ಗೀತರಾಜ್ ಒಂಜಿ ಸಾಂಗ್ ಪನ್ನಲೆಕ್ಕ ಸಾಂಗ್ ಪನ್ನೊಡುಕ್ಕ ಸೇವಂತಿಯೇ ಸೇವಂತಿಯೇ ನನ್ನಾಸೆಯಲೆಯಲ್ಲಿ ಗಮ್ಮಂತಿಯೇ ಒಯ್ಟ್ ಇನ್ಸ್ಟಾದ ಕಾಪಿರೈಟ್ ಬರ್ಪುಡ ಕೆಲವುದಕ್ಕೆ ಪಾಡುವೆರಿಯ ಅಕುಲು ಮನ್ಪುಜೇರು ಮಲ್ಲಿಗೆಗಿಂತ ಬಲು ಚಂದ ನೀನು ಶ್ರೀಗಂಧಕ್ಕಿಂತ ತುಂಬ ಬರುದಿಲ್ಲ ಹಾಡು ಬರ್ಪುಜಿ ಬಾರ್ಯಾರ ಪದ್ಯ ಆತ್ ಶೋಕುದ ಪದ್ಯ ಬರ್ಪುಜಿ ಅನ್ಪೆ ನನ್ನ ಕಮೆಂಟ್ ಓದಿಲ್ಲ ಓದಿದ್ದೀನಿ ನಿಮ್ಮ ಕಮೆಂಟ್ ಓದಿದ್ದೇನೆ ನಂಗೆ ಬರ್ಲಿಲ್ಲ ನಮಸ್ತೆ ಮಿಸ್ ಅಂತ ಹೇಳಿದ ನಂತರ ನಿಮ್ಮ ಕಮೆಂಟೇ ಬರ್ಲಿಲ್ಲ ಸೂಪರ್ ಅಕ್ಕ ಬರ್ಪುಜಿ ಪದ್ಯ ಬುಕ್ ತೂದ್ ಮಾತ ಎತ್ತುಂಡತ ನಾನು ಮೊಬೈಲ್ ಬೇತೆ ಕೈಟ್ ಇತ್ತಿನ ದುಂಪನೊಂದು ಇತ್ತೇನ್ ನಾನು ಸರಿ ಕಲ್ತದ ಬರ್ಪೇನ್ ಕೈಟ್ ಒಂಜಿ ಎಕ್ಸ್ಟ್ರಾ ಮೊಬೈಲ್ ಇತ್ತಿನ ಏನಾಯ್ತಾ ಯೂಟ್ಯೂಬ್ ಪಾಡ್ದ್ ಪನೊಲಿ ಎಂಕ್ ನೋಡಿ ಮತ್ತೆ ನೋಡಿದ್ದೇನೆ ಸಿರಿ ನನ್ನ ಕಮೆಂಟ್ ಹೋಗಿದ್ದು ಓದಿಲ್ಲ ನೋಡಿ ಮತ್ತೆ ನೋಡಿ ನಾನು ನೋಡ್ತಾ ಹೋಗ್ತೇನೆ ನಿಮ್ದು ಇಲ್ಲ ಶೋಭಾ ಅವ್ರೇ ನೀವ್ ಏನ್ ಮಾಡ್ಕೊಂಡಿದ್ದೀರಾ ಟೀಚರ್ ಅಂತ ಹೇಳಿದ್ರಿ ಆ ನಂತರ ನಮಸ್ತೆ ಮಿಸ್ ಅಂತ ಹೇಳಿದ್ರು ನಂತರ ಬಂದೇ ಇಲ್ಲ ನಿಮ್ಮ ಗೈಡಲ್ಲಿ ಬರ್ತದಾ ಅಂತ
ನೋಡಿದೆ. ನಿಮ್ಮದು ಹೈಡಲ್ಲಿ ಬರ್ತಾ ಉಂಟಾ ಅಂತ. ತಾರ್ ಬಚ್ಚಿ ಕತ್ರ ಮೋಡ್ಜಾ ಏ ಹೌದಾದಯ್ಯ. ತಾರ್ ಬಚ್ಚಿ ಕತ್ರ ಮೋಟು ಜ ಏರ ಸೈತೆರ ಅಂದ್ ಬುಲ್ತೊಂದುಲ್ಲೇರು ಮರ್ರಿ ಸಾವು. ವಾ ನಮ್ಮನದ ಬಾತರಿ ಎಂಕ ಅದೆಂತ ಮಾರ್ಯಾರೆ ಅರ್ಥ ಆಗುದಿಲ್ಲ. ಅರ್ಥ ಆಗುವಾಗಿ ಹೇಳಿ ಆಯ್ತಾ. ಮಿಂಗಿರೇಟುಂತ ಎಂತವ ಭಾಷೆ ಏಲ. ಸಿಂಧೂರಕ್ಕಿಂತ ಬಲವಂತಾನೆ ಶ್ರೀಗಂಧಕ್ಕಿಂತ ಇನ್ಸ್ಟಾದ ಕಾಪಿರೈಟ್ ಬತ್ತಿನ ಎಂಚ ಗೊತ್ತಾಪುಂಡು. ಯೂಟ್ಯೂಬ್ ಪಾಡು ಜನ ಯೂಟ್ಯೂಬ್ ಪಾಡಿ ಬೊಕ್ಕ ನಿಕ್ ಒಂಜಿ ರಡ್ಡ್ ಮೂಜಿ ದಿನ ಬಲ್ತಿನ ಬೊಕ್ಕ ನಮ ಜಾಸ್ತಿ ಮಿನಿ ಪೋನ್ ಉಂಡತ ಅಕುಲು ಕಾಪಿರೈಟ್ ಕೊರ್ಪೆರ್. ಅವು ನಮಕ್ ಇಮೇಲ್ ಗೊತ್ತಾಪುಂಡು. ನಮ್ಮ ವೈಟಿ ಸ್ಟುಡಿಯೋ ಪೋಂಡ ಗೊತ್ತಾಪುಂಡು. ಎನ್ನ ಕೆಲವು ರಡ್ಡ್ ಮೂಜಿಕ್ ಬೂರ್ದುಂಡಿಯ ನಡೇಗೆ ಅವೆನ್ ಬಕ್ಕ ಡಿಲ್ಟ್ ಮಂತಿಜ್ಜಿ ದೀತೆ ಅನ್ಲಿಸ್ಟೆಡ್ ಏತ್ ವೀಡಿಯೋ ಉಂಡು ಎನ್ನ ಪಕ್ಕ ದಾದಾಂಡ ಗೊತ್ತುಂಡು ಅವೆನ್ ನಮಕ್ ಡೌನ್ಲೋಡ್ ಮನ್ಪೊಲಿ ವೀಡಿಯೋ. ಡೌನ್ಲೋಡ್ ಮಂತ್ ಐಕ್ ಬೇತೆ ಪದ್ಯ ಬರ್ದು ಕೂಡ ಸೆಟ್ ಬರ್ಲ ಆತ್ ಬಂಗಡ ಮಲ್ತೆಗೆ. ಯೂಟ್ಯೂಬ್ಡು ಇನ್ಸ್ಟಾಡತ ತಾರ್ ಬಚ್ಚಿ ಕತ್ರಿ ಮೋಟ ಅಂದ್ರೆ ನೀವು ಚೆನ್ನಾಗಿದ್ದೀರಾ ಅಂದೆ. ಅದ್ ಎಂತದ ತಾರ್ ಬಚ್ಚಿ ಕತ್ರ ಮೋಟು ಯಾವ ಭಾಷೆ ಅದು. ಇನ್ಸ್ಟಾಗ್ರಾಮ್ ಕೇನ್ಯ ಇನ್ಸ್ಟಾಗ್ರಾಮ್ ಕಾಪಿರೈಟ್ ಬೂರ್ಜಾಂದ್ ಐಟ್ ಹೆಂಗ್ ಗೊತ್ತಾಪುಜಿ ಕಾಪಿರೈಟ್ ಬೂರ್ನ. ಗೊತ್ತಿಜ್ಜಿ ಅತೆ ತಾರ್ ಬಚ್ಚಿ ಕತ್ರ ಮೋಟು. ನಂದಿನಿ ನಿಮ್ದ ಎಂತ ಹೌದು ಎಂತ ನಂದ ಯಾವ ಭಾಷೆ ಅದು ಸ್ಪ್ಯಾನಿಷ್. ಓ ಭಾಷೆಯಾವು ಯೂಟ್ಯೂಬ್ಡ್ ಕಾಪಿರೈಟ್ ಬರ್ಪುಂಡು ಇನ್ಸ್ಟಾದ ದಾಲ ಅಂದ ಇಂಚಾಡು ಗೊತ್ತಿಜ್ಜ ಬರ್ಪುಜ ಇನ್ಸ್ಟಾಡ್ ಮೋನ ಉಂಡದ ಇನ್ಸ್ಟಾಲ ಮಾನಿಟೈಸ್ ಆಪುಂಡು ನಿಕ್ ಫಾಲೋವರ್ಸ್ ಆವೊಡು ವಾಚ್ ಅವರ್ ಆವೊಡು ಐಟ್ ಕೆಲವು ಉಂಡವು ದಾದನ ಪೂರ ನಂಬರ್ ಕೊರ್ದು ಮನ್ಪೊಡು ಕೆಲವೆರ್ ಕಾಸುಗೋಸ್ಕರನೆ ತೂಪುನು. ಸೋಬ ಮಿಸ್ ಇನ್ಸ್ಟಾಡ್ಲ ಮೋನಿಟೈಸ್ ಆಪುಂಡು. ಅವು ಕೋರಿಗೆ ಅದನ್ನ ಮಿಕ್ಸ್ ಮನ್ಪೊಡು ಇಂಚ ಮನ್ಪರೆ ಅಡ್ಡೆ ಆಪುಜೆರ್. ಸೋಬ ಮಿಸ್ ಹೇಳಿ ಬ್ರೋ. ದಾದಯವು ತೂನಾ ತೋ ಜೋ ದೂಗೆ ಎಂತ ಭಾಷೆ ಅದು ಯಾವ ಭಾಷೆ ನಿಮ್ಮ ಭಾಷೆಯಲ್ಲಿ ನಮ್ಗೆ ಬೇರೆ ಅಂತ ಹೇಳುದಲ್ಲಲ್ಲ ಸುಮ್ಮನೆ. ಮಾರ್ಲಿ ಪೆದಂ ಪಾತೆರ್ನ ನಂದು ಮಾರ್ರೆ ಸಾವು ನಮ್ಮಡ ಮಾರ್ಲು ಕಾಟುಂಡು 10K ಫಾಲೋವರ್ಸ್ ಆವೊಡು ಇನ್ಸ್ಟಾಡ್ 10K ಬೋಡುಂದು ಇಜ್ಜಿಯಾ 9K ಮಾತ ಆಂಡಲ ಆಪುಂಡು. ಮರಾಠಿ ಅತ್ತ ಅಂದಿಯ ಕರ್ಮದ ಭಾಷೆ ನಯನ 10K ಆವಡಂಡ ಎಂಕಲ್ಲ ಕಾಲಿ ನೂದಾತಿ ನಾನಲ್ಲ ಓಡೆ ಏತ್ ಆವೊಡು ಮಾರ್ರೆ
ಯೂಟ್ಯೂಬ್ ದಾಂಡಲ ಆಪುಂಡು ಇನ್ಸ್ಟಾಡ್ ಬಾರಿ ಬಂಗ ಮೋನಾಯರೆ ನಮ ಅಕ್ಲೆ ಕೊರ್ದು ಬೊಕ್ಕರಿಟ್ಟ ನೆಟ್ಟಾಂಡ ಕೊರ್ದು ಸಬ್ಬು ಅಕ್ಲೆ ಮಂತಿಜೆ ನಮ್ಮ ಸಬ್ಬ ಒಂದು ಹೋಗ್ಬೇಕು ಇಷ್ಟ ಅಲ್ಲ ಬಾರಿ ಬಂಗ ಉಪ್ಪಡು ಮಾವು ಪನೊಂದಿಲ್ಲ ಮನ್ಪೆ ಅಂದು ಕಾರು ಬೊಲ್ದಿ ಪಿಂಚು ನಿಮ್ಮ ಯಾವ ಭಾಷೆ ನಮ್ಮ ಭಾಷೆ ತುಳು ಕರ್ನಾಟಕ ಮಂಗಳೂರು ಭಾಷೆ ಎಂಚವ ನಿನ್ನ ಬುಲ್ದು ಅಂದ್ರೆ ಎಂತ ಈರು வேலைக்கு போகணும் போனில்ல இனி போய ಯಾನ್ ಪೋಂಡಲ ಉಂದೇನು ಬಿಡು ಪೂಜೆ ನಮ್ಮ ಯೂಟ್ಯೂಬ್ ಬಿಟ್ರೆ ಜತ ಇನ್ಸ್ಟೆಡ್ ಜಾಗ್ರತೆ ಮಲ್ಪಿ ಫೇಕ್ ಅಕೌಂಟ್ ಇವ ಇಜ್ಜಪ್ಪ ಬೇರೆಲ್ಲ ಕೊರ್ರೆ ಜಂಗಲ ಫೈಟ್ ಫ್ಯಾಮಿಲಿ ಎಪ್ಪು ಬೇಲೆ ಇನಿ ಪೋಯಿ ಇನಿ ಸ್ಟಾರ್ಟ್ ಕಾಂಡೆ ಪೋಯಿ ನಲ್ ಬತ್ತಿನ ಬೈಯಾಗ ಏಜಿನ ಬ್ಲಾಗ್ ನನ್ನ ಬ್ಲಾಗ್ ಎನ್ನ ವಾರ ಒಂಜಿ ಬ್ಲಾಗ್ ಮನ್ಪೆ ಬಕ ಇನ್ಸ್ಟಾಡ್ ಅದ ಫ್ರೀ ಉಪ್ಪುನಾಗ ಮೂಲ್ಪ ಇಲ್ಲಡ ಪೋ ಬೇಗ ಬಿದಡ್ವೆ ಬಿದರ್ದು ಫೋನಾಗ ನಾಲೈನ್ ರೀಲ್ಸ್ ಮಂತಿಪೆನಾ ಕಾಂಡೆ ಕೊಂಚಿ ಬಯ್ಯ ಕೊಂಚಿ ಪಾಡ್ದು ಬಿಡ್ಪೆ ಇಜಂದ ದಿನ ಕೊಂಚಿ ರೀಲ್ಸ್ ಪಾಡ್ವೆ ಅಂಚ ಶೋಭಾ ಕನ್ನಡ ಮಾತಾಡೋಕ್ಕೆ ಹೇಳಿ ಅವರಿಗೆ ಚೋದಕ್ಕೆ ಆಪನು ಎಂತ ಆಪನ ನಂಗೆ ಗೊತ್ತಾಗದಿಲ್ಲ ನಿಮ್ಮ ಆಪನು ಸ್ವಲ್ಪ ಕನ್ನಡ ಮಾತಾಡ್ತಾರೆ ಆ ಸ್ವಲ್ಪ ಕನ್ನಡ ಮಾತಾಡ್ತಾರೆ ಅದು ಎಂತ ಮಾರಯ್ಯ ಆಯ್ತುಗೆ ಯಾಕದೆ ರವಯ ಪೋಡ ಸಬ್ ಮಾಡಿ ಆಯ್ತಾ ಹ್ಮ್ ಓಕೆ ಎಲ್ಲಿ ಟೀಚರ್ ನೀವು ಟೀಚರ್ ಇದ್ದಾರೆ ನಂಗೆ ಎಲ್ಲಿ ಅಕ್ಕದ ಗೊತ್ತಾ ಉಂಟು ಆಯ್ತಾ ಆಮ ಯಾಕೆ ಬಿಕ್ಲಿಕ್ಕೂ ಕೊಡಿ ಸ್ವಲ್ಪ ಹೌದು ಬಿಕ್ಕಳಿಕೆ ಬರ್ತಾ ಉಂಟು ಇರೆಗೊಂಜಿ ಲೈವ್ಡ್ ಏತ್ ಸಬ್ಬ ಆಪುಂಡು ಎಂಕ್ 10 7 ಆಜಿ ಎಂಕ್ ಲೈವ್ ಮಂತಿಜಿನ ಸಬ್ಬ ಒಂದು ಇಲ್ಲೇರಿಯ ಇನಿ ಕಾಂಡೆನೆ ಎನ್ಮ ಸಬ್ಬ ಇತ್ತು ನೆಂಕ್ ಕಾಂಡ ಲಕ್ಕನಾಗನೆ ಎನ್ಮ ಸಬ್ಬ ಉಪ್ಪುಂಡು ಬಕ್ಕ ದಿನಕ್ಕೆ ಎಂಕ್ ಐನ್ ಆಜಿ ಸಬ್ಬ ಬರ್ಪುಂಡು ಇತ್ತೆ ಆಂಡತ ಎನ್ನ ತುಯ್ಯತ ಏತುಂಡು ನಾನು ಒಂಜಿ 300 ಚಿಲ್ಲರ ಆಂಡ 5K ಆಪುಂಡೆನ್ನ ನಾವು ನಾವು ಊರಲ್ಲಿ ಇನ್ನು ಇಸ್ರೇಲ್ ಹೋಗ್ಲಿಕ್ಕೆ ಆ ಎಕ್ಕಲಾಯ್ತ ಮರ್ತು
ಪುಳ್ಳೇರಿಗೆ ವರ ಮಂಡೆ ನಿನ್ನ ಅರ್ಸಿತಾ ಇಲ್ಲೇ ಕಿಲ್ಪುರಂಡ ಹೌದಾ ಏರ್ನಯೇ ಇಲ್ಲೋಕಿಲು ಶೋಭಾವರೇ ಊಟ ಆಯ್ತಾ ನಾರಾಯಣ್ ಕುಲಾಲ್ ಭಾರತಕ್ಕ ಹೊಸವ್ಲೋಕ ಪಾಡ್ದೆ ಸಂತಾಡಿ ಬರ್ಕೆದ ತುಳಿ ಅಂದ ತುಪ್ಪೆ ತುಪ್ಪೆ ಜತ ತುಪ್ಪೆ ನಿನ್ನ ಫ್ರೆಂಡ್ನ 24 ಹಾ ಆಯ್ತು ಊಟ ಆಯ್ತು ನಾರಾಯಣ್ ಕುಲಾಲ್ ಹಾಯ್ ಗೊತ್ತಂಡು ಗೊತ್ತಂಡು ಶೋಭಕ್ಕ ಅರ್ನಾ ಅತ್ತೆ ಕರಾವಳಿ ಕಿಚನ್ ಮೇಡಮ್ ವಾ ಎಂತ ಎಂತವಾ ನಿನ್ನದು ಉಂಟಾ ಅಯ್ಯಬ್ಬ ದೇವಾ ಆಗುದಿಲ್ಲ ಮಾರಾಯ ಹ ತೂತೆ ತೂತೆ ಕಬಾಟದ ರೇಟ್ ದ ಲಾಸ್ಟ್ ಬ್ಲಾಕ್ ತೀನ್ ಏರ್ನಯ ಮನಸ್ ಮಾತಾಯ ಕೂಡ ಬೆಚ್ಚ ಮಂದಿ ಬೆಚ್ಚ ಮದ್ದಿ ಓಡು ಒಂದು ನಂದನ ಮೈಂಡ್ ಯುವರ್ ಲ್ಯಾಂಗ್ವೇಜ್ ಆಂಟಿ ಯಾವ ಊರು ಸುರೇತಾ ಸರಿ ಇದ್ದ ನೀನ್ ಸರಿ ಇದ್ದೆ ಶೋಭಾ ಇದು ಸ್ಕೂಲು ಬೇಸಿಗೆ ರಜೆನಾ ಎಸ್ ಸರಿ ಇತ್ತೆ ಇತ್ತೆ ಐದದ yours job yours job what about yours kind ಕಮ್ಮಿ ಮಂಗಳೂರು ತುಂಬಾ ಬಿಸಿಲ ಬಾ ಬಿಸಿಲ ಗೆಂಡ ತರ ಉಂಟು ಮಂಗಳೂರು ಹೋಗ್ಲಿಕ್ಕೆ ಕಾಲಿಡ್ಲಿಕ್ಕೆ ಆಗುದಿಲ್ಲ ನಮಗೆ ಬಿಸಿಲು ಎಷ್ಟು ಇದೆ ಅಂದ್ರೆ ಬಾ ಸುಡು ಬಿಸಿಲ ಕೆಂಡ ತರ ಉಂಟು ಬಿಸಿಲು ಶೋಭಾ ಏನು ಊಟ ಮಾಡಿದ್ರಿ ವೆಜ್ ನಿಮ್ಮ ಜಾಬ್ ಶೋಭಾ ನಿಮ್ಮ ಕ್ವಾಲಿಫಿಕೇಶನ್
ಅಂದಿಯಾ ಅಡೆಗೆ ಎರಡು ವರಸ ಮಲ್ಪುಗ ಅಂದು ಇವತ್ತು ಗೋಲುಂಡು ಅಂದ್ಯಾ ಇನಿ ಮಾತ್ರ ಬಡ ಬಣ್ಣ ಲೇಟ್ ಉಂದಾಂಡತ ಬಂದ್ ಬಡ ದಾಲ ಇಜ್ಜಿ ಬೇತೆ ಬೇಲೆ ಮಂತ್ ದಾಲ ಬೈಯೋಡು ದಾಲ ಇಜ್ಜತ ಬೇಲೆ ಬಡ ದಾಲ ಇಜ್ಜತ ಬೇಲೆ ಮಂತ್ ಉಪ್ಪೇತ ಅಂಚ ಇಂತ ಬಡ ರಾತ್ರಿ ಅಂಚ ಬಡಾನಗ ಮಸ್ತತ್ ಒಂಜಿ ರಡ್ಡ್ ಬಾಯಿ ಆತೆ ಜಾಸ್ತಿ ಉಂಡ್ರಾಯ್ಜಿ ಅಂಚ ಆತೆ ಒಂಜಿ ರಡ್ಡ್ ಉಂಡಿನಿ ಬಡವು ಮಾತ್ರ ನೀರ್ದ ಬಾಟಿ ನಾಡು ನಾನು ಅಪ್ಪ ದೀಪಕ್ ಅಣ್ಣೆ ಇಷ್ಟ ತೂಪುಜರಿ ಇಜ್ಜಿಯಾ ಆಯ್ ತೂಪುಜಿ ಅಂದು ತೂಪುಜಿ ಏತ್ ಮಂದ ಗೊತ್ತುಂಡ ಆಯ್ ತೂದು ಬೈಕ್ ಆನ್ಸರ್ ಏಪುಜಿ ಪಕ್ಕಡದಾಯ್ ಅದು ಇಷ್ಟ ಇದ್ದೆ ನಮ್ಮ ತೂದು ಪಂಡದು ಬರ ಅದ ಅಬ್ಬಾ ಮಲ್ಲಾಸ್ತಿಕೆ ಅಂದು ಇಜಿಂಡಾಲ ನೀವೇನು ಸ್ಟಡಿ ಮಾಡಿದ್ದೀರಾ ನಂದು ಬಿಕಾಂ ಆಗಿದೆಯಾ ನಾನು ಬಿಕಾಂ ಆಗಿ ಮನೆಯಲ್ಲಿದ್ದೇನೆ ಅಲ್ಲ ಸೊಬಾ ಸೊಬಾ ನಾನು ಬಿಕಾಂ ಮಾಡ್ಲಿಲ್ವಾ ಅಲ್ಲವಾ ಡಿಪ್ಲೊಮಾ ಇನ್ನು ಓಕೆ ನೈಸ್ ಸಾಕಾಣ ಥ್ಯಾಂಕ್ ಯು ದಾದಗೆ ಒಕ್ಕಡೆ ದೀಪಕ್ ಅನ್ನ ಬ್ಲೂ ಕೊರ್ನಿ ಅಂದು ಸೊಬ ನೀವು ಮ್ಯಾರಿಡಾ ಹೇಗೆ ಮಂಡ ಸರಿಜ್ಜಿ ಹಾಂ ಹಾಂ ಅದೇ
ದೇವರೇ. ಹೋಗಿ ಶೋಭಾ. ಇಲ್ಲ, ಹುಡುಗ ನೋಡ್ತಾ ಇದ್ದಾರೆ. ಸ್ವಲ್ಪ ದೇವರೇ ಗಮನಿಸಿ. ಜಪ್ಪುನಿ ಶೋಭಾ 1 ಗಂಟೆದ ಮಂತೆ ತೂಕ ಎಲ್ಲ ಬೇಗ ಬರ್ತದ ಮಂತ್ ಆಪುಂಡ ಲೈವ್ ಉಂಟು. ಬರ್ತಕ್ಕ ಪನ್ಯಾ ಹುಡುಗ ನೋಡ್ತಾ ಇದ್ದಾರೆ. ಹುಡುಗ ನೋಡ್ತಾ ಇದ್ದಾರೆ, ಬೇಗ ಮದುವೆ ಮಾಡಿ ಕೊಡ್ತಾರೆ. ಪಾಡು ಎಂತು ಇದು ಬೇಗ ಹಾಕಿರ. ಬಾಯ್ ಶೋಭಾ. ಓಕೆ ಬಾಯ್, ಆಲ್ ಗುಡ್ ನೈಟ್ ಎಲ್ಲರಿಗೂ ಸಹ ಸ್ವೀಟ್ ಡ್ರೀಮ್ಸ್. ಆಗುದಿಲ್ಲ ನಂಗೆ ಇನ್ನು. ರಡ್ಡು ಉಂಡೆ ಗಾಯಜಿ ತೆತ್ತಿನ ಶೋಭಾತ ರಡ್ಡು ಉಂಡೆ. ಹೌದಾ, ನಾವು ಹುಡುಕ್ತಾ ಇದ್ದೀವಿ. ಅರ್ಜೆಂಟಾ ಗುಗ್ಗುರುಂಡೆ ಜಿಪ್ಪುನಿಯಾ ಬೆಚ್ಚದ ಕೈಕಾಲು ಬೇನೆ ಕಾಂಡೆ 10 ಗಂಟೆ ಹೋಗ್ತೀನಿ, 7 ಗಂಟೆ ಊಟ ಹೋಗಿತ್ತೆ. ಬೇನೆ ಬೇನೆ ಕೆಟ್ಟಿಯತುಂಬ ಅಂಚ ಮ್ಯಾಟ್ರಿಮಿನಿ ಸರ್ಚ್ ಮಾಡಿ ಆಯ್ತಾ. ಓಕೆ ಶೋಭಾ ಬಾಯ್. ಅಲ್ಲ ಪಾತೆರುವೆ.